ರಾಜ್ಯ ಸರ್ಕಾರದ ಹಿಂದುಳಿದ ಆಯೋಗದ ನಿರ್ದೇಶಕರಾದ ನೇಮಕ ಆಯ್ನ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಅಧ್ಯಕ್ಷರು ಶ್ರೀ ಕೆಟಿ ಸುವರ್ಣರಿಗೆ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಪದಾಧಿಕಾರಿಗಳು ಅರಣ ಇಲ್ಲಡನೆ ಪೋದು ಅಭಿಮಾನದ ಅಭಿನಂದನೆ ಮಾನಾದಿಗೆ ಮಲ್ತೇರು. ಗುರುವಾರ ಕಾಂಡಿನೆ ತೊಕ್ಕೋಟು ಒಡಂಪೇಟೆದ ಶ್ರೀ ಕೆಟಿ ಸುವರ್ಣರಣ ಇಲ್ಲಡೆ ಪೋದು ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಕಾರ್ಯಾಧ್ಯಕ್ಷರು ಶ್ರೀ ಸತೀಶ್ ಕಕ್ಕೇರ ಶಿಲ್ಪಿಯರನ ಮುತಾಲಿಕೆಡು ತಂಕಣ ಸಂಘದ ಅಧ್ಯಕ್ಷರು ಶ್ರೀ ಕೆಟಿ ಸುವರ್ಣರಿಗೆ ರಾಜ್ಯ ಸರ್ಕಾರದ ಹಿಂದುಳಿದ ಆಯೋಗದ ನಿರ್ದೇಶಕರಾದ ಮಾಮಲ್ಲ ಸ್ಥಾನನ್ ಕೊರ್ನ ಹಿನ್ನೆಲೆಡು ಅಭಿಮಾನದ ಮಾನಾದಿಗೆ ಸಂದಾಯರು. ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಮಾಜಿ ಅಧ್ಯಕ್ಷರು ಶ್ರೀ ಆನಂದ್ ಮಾಸ್ಟರ್ ಅಸೇಗೋಳಿ ಪಾತಿರೊಂದು ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಮೂಲಕ ಅಶಕ್ತರಿಗೆ ಅರ್ಹ ವಿದ್ಯಾರ್ಥಿಗಳಿಗೆ ಮಲ್ಲ ಬೇರೆ ಸಗಾಯ ಕೊರ್ನ ಶ್ರೀ ಕೆಟಿ ಸುವರ್ಣರು ಮಾತಾ ಸಮಾಜದ ಬಂಧುಲೆಗ್ಲ ಸಗಾಯ ಮಲ್ತಿನಾರು ಅರೆನ ಧಾರ್ಮಿಕ ಸಾಮಾಜಿಕ ಸೇವೆಯನ್ನು ಗುರುತಿಸಾದು ಇನಿಯಾರೆಗೆ ರಾಜ್ಯ ಸರ್ಕಾರ ಅರ್ಹ ಸ್ಥಾನ ಕೊರ್ತನ್ ಪಡೆದು ಅಭಿನಂದನದ ಪಾತ್ರ ಪಂಡರು. ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ತೊಕ್ಕೊಟ್ಟು ಉಂದೆತ ಅಧ್ಯಕ್ಷರಾಯಿನಂಚಿನ ಕೆಟಿ ಸುವರ್ಣರು ಕರಿನ 17 ವರ್ಷದ ಬೊಕ್ಕ ಈ ಒಂಜಿ ವೇದಿಕೆಡು ಇತ್ತದು ಎಡೆಡ್ಡೆ ಸಮಾಜಮುಖಿ ಕಾರ್ಯಗಳನ್ನು ಮಲ್ತೊಂದು ಬತ್ತಿನಾರು. ಅಂಚೆನೆ ಅನೇಕ ಜವನರೇನು ಒಗ್ಗಟ್ಟು ಮಲ್ತೊಂದು ಸಂಘಟನೆ ಮಲ್ತೊಂದು ಬಿಲ್ಲವ ಸಮುದಾಯಕ್ಕೆ ಒಂಜಿ ಶಕ್ತಿ ಕೊರ್ನಾರು ಕೆಟಿ ಸುವರ್ಣರು. ಪ್ರತಿ ವರ್ಷಲ ಸುಮಾರು 100 ಜೋಕ್ಲೆನು ದತ್ತು ದೇತೊಂದು ಅಕ್ಲೆನು ಶೈಕ್ಷಣಿಕವಾದ ಹಿಂದುಳಿದ ವರ್ಗದ ಜೋಕ್ಲೆನು ದತ್ತು ದೇತೊಂದು ಆ ಮೂಲಕ ಅಕ್ಲನ್ನ ಕಣ್ಣೀರು ವರ್ಷನಂಚಿನ ಬೇಲೆ ಮಲ್ತೊಂದಿತ್ತಿನಾರು ಕೆಟಿ ಸುವರ್ಣರು. ನಂಗೆ ಮಾತಾಡಿಗಳಿಗೆ ಗೊತ್ತಿತ್ತಲಕನೆ ಕೇವಲ ಸಮಾಜವಾದ ಅರೇನು ಗುರುತಿಸೋದಿನ ಅತ್ತು ರಾಜಕೀಯವಾದಲು ಅವ್ರು ತನ್ನನ್ನು ತಾನು ಗುರುತಿಸಿಕೊಂಡಿನಾರು. ಅಂಚೆನೆ ಪ್ರತಿ ಒಂಜಿ ಕ್ಷೇತ್ರೊಡ್ಲ ಅವ್ರನ್ನ ಓವು ಕಾರ್ಯಕ್ರಮ ಉಂಡ ಅವೇನು ಮಲ್ತೊಂದು ಬತ್ತಿನಾರು. ಪ್ರತಿ ಒಂಜಿ ಸಮಾಜದೊಟ್ಟಿಗೆಲ ಒಂಜಿ ಸಂಪರ್ಕವನ್ನು ದಿವೊಂದು ಜಾತಿ ಮತ ಧರ್ಮ ಓವೆನ್ಲ ತೂವಂದೆ ಮಾತ ಜಾತಿಯೊಟ್ಟಿಗೆಲ್ಲ ಸೇರೊಂದು ಜನಕ್ಕುಲ್ನ ಎಡ್ಡೆ ಪ್ರೀತಿ ಗೌರವನು ದೆತೊನ್ನಾರು ಕೆಟಿ ಸುವರ್ಣರು. ನಂಗೆ ಮಾತುಗಳಿಗೆ ಗೊತ್ತಿತ್ತಲಕನೆ ಕರಿನ 20 ವರ್ಷದ ಬೊಕ್ಕ ಆರು ಅನೇಕ ದೇವಸ್ಥಾನದ ಜೀರ್ಣೋದ್ಧಾರಕ್ಕೋಸ್ಕರ ಸರ್ಕಾರದ ಅನುದಾನವನ್ನು ಆ ದೇವಸ್ಥಾನ ಕೊರ್ಪುನಂಚಿನ ಕೆಲಸವನ್ನ ಆರು ಮಲ್ತಿನಾರು. ಇನಿ ಅವರಿಗೆ ಕರ್ನಾಟಕ ರಾಜ್ಯ ಸರ್ಕಾರ ಹಿಂದುಳಿದ ವರ್ಗದ ಆಯೋಗದ ಒಂಜಿ ನಿರ್ದೇಶಕರಾದ ಮಲ್ತಿನವು ನಂಗೆ ಮಾತೆರೆಗಳ ಒಂಜಿ ಸಂತೋಷವನ್ನು ಕೋರ್ತುಂಡು. ಅಂಚೆನೆ ಇಡೀ ಆರು ಪಂಡಿಲಕ್ಕನೆ ಇಡೀ ರಾಜ್ಯೋಡು ಕೇವಲ 4 ಜನ ನಿರ್ದೇಶಕರು ಮಾತ್ರ ಆಯ್ಕೆ ಮಾಡ್ತಾರೆ. ಅದಕ್ಕೆ ಮುಖ್ಯ ಅಧ್ಯಕ್ಷರಾದ ಬಹುಶಃ ಮಾತೆರೆಗಳ ಗೊತ್ತಿದ್ದಲಗನೆ ಉಡುಪಿಯ ಲೋಕಸಭಾ ಕ್ಷೇತ್ರದ ಮಾಜಿ ಸಂಸದರಾಯಿನಂಚಿನ ಜಯಪ್ರಕಾಶ್ ಹೆಗಡೆ ಐತ ಅಧ್ಯಕ್ಷರಾದುಳ್ಳೇರು. ಅಂಚನೆ 4 ಜನ ನಿರ್ದೇಶಕರು ಕೆಟಿ ಸುವರ್ಣರ್ಲ ಓರಿ ನಮ್ಮ ಜಿಲ್ಲೆಗೊಂಜಿ ಭಾರಿ ಹೆಮ್ಮೆಂದು ಪಂಡ ಐಟ್ಲ ಮುಖ್ಯವಾದ ಈ ಬಿಲ್ಲವ ಸಮುದಾಯಗೊಂಜಿ ಹೆಮ್ಮೆಂದು ಪಂಡ ಅವರೊಂಜಿ ನಿರ್ದೇಶಕರಾದ ಆಯ್ಕೆ ಆಯ್ನಂಚಿನ ಇನಿ ಜನಕ್ಕಳು ಕೇನೊಂದು ಉಪ್ಪೇರು ಭಾರತೀಯ ಜನತಾ ಪಾರ್ಟಿ ಬಿಲ್ಲವರಿಗೆ ದಾದ ಕೊರ್ತುನೊಂದು ಅದಕ್ಕೆ ಸಮರ್ಪಕವಾಗಿ ಉತ್ತರ ಬಹುಶಃ ಆರೆಗೆ ತಿಕ್ಕಿನಂಚಿನ ಈ ಒಂಜಿ ಹುದ್ದೆ. ಅಂಚನೆ ಅನೇಕ ಸಮಾಜಮುಖಿ ಚಟುವಟಿಕೆ ಅತ್ತಂದೆ ಸಮಾಜ ಕಷ್ಟದ ಜನಕುಲೇನು ಆರ್ಥಿಕವಾದಿ ಪಿರೈತಿನಂಚಿನ ಜನಕುಲೇನು ಗುರುತಿಸೋನ ಮೂಲಕ ಪಾಪದ ಜೋಕ್ಲೆಗೆ ಶಿಕ್ಷಣ ಕೊರಪನ ಮೂಲಕ ಪಾಪದ ಪೊಂಜೋಕ್ಲನ ಮದುವೆದ ಸಂದರ್ಭ ಆರ್ಥಿಕವಾದ ಸಹಾಯ ಮಲ್ಪನ ಮೂಲಕ ಅಂಚನೆ ಸಮಾಜಡು ಕೆಲ ಅಂತಸ್ಥ ಜನಕುಲನ ಕಷ್ಟಗೂ ಸ್ಪಂದನೆ ಮಲ್ಪುವುದರ ಮೂಲಕ ಆರಿ ತನ್ನನ್ನು ತಾನು ತೊಡಗಿಸಿಕೊಂಡಾರು ಕೆಟಿ ಸುವರ್ಣರು. ಇನಿ ಮಾತ ವರ್ಗದ ಜನಕುಲನ ಪ್ರೀತಿ ಪಾತ್ರಗಳ ಆರೇನಾರು ತೊಡಗಿಸಿಕೊಳ್ತೇರು. ಅಂಚೆನೆ ರಾಜ್ಯಕ್ಕವಾದ ಕರಿನ 4 ಚುನಾವಣೆಡು ಅವು ಲೋಕಸಭಾ ಕ್ಷೇತ್ರ ಆದಪ್ಪು ಕರ್ನಾಟಕ ವಿಧಾನಸಭಾ ಕ್ಷೇತ್ರ ಆದಪ್ಪು ಐಟು ಮುಂಚೂಣಿ ಇಡುತ್ತದೆ. ಜವನರನ್ನು ಸಂಘಟನೆ ಮಲ್ಪನ ಮೂಲಕ ಭಾರತೀಯ ಜನತಾ ಪಕ್ಷದ ಒಂಜಿ ಶ್ರೇಯಸ್ಸುಗೋಸ್ಕರ ಹೋರಾಟ ಮಲ್ತಿನಾರು. ಇನಿ ಬೇತೆ ಬೇತೆ ಪಕ್ಷಗಳು ಇತ್ತಿನ ಬಿಲ್ಲವರಿನ ಮಾತ ಒಟ್ಟು ಸೇರಿಸ ಒಂದು
ರಾಷ್ಟ್ರೀಯ ಚಿಂತನೆಯನ್ನು ಇತ್ತಿನಂಚಿನ ಒಂಜಿ ಪಕ್ಷಗೂ ಅಕ್ಲೇನು ಒಯ್ತೊಂದು ಬರ್ತದೆ ಸಂಘಟನೆಗೆ ಒಂಜಿ ಶಕ್ತಿ ಕೊರಪಿನಂಚಿನ ಕೆಲಸ ಮಂತಿನಾರು KT ಸುವರ್ಣರು ನಂಗೆ ಮಾತ್ರ ಗೊತ್ತಿತ್ತಿನ ವಿಚಾರ ಅದಕ್ಕೋಸ್ಕರ ನಮ್ಮ ಸಂಸದರಾವಡು ಜಿಲ್ಲಾ ಉಸ್ತುವಾರಿ ಸಚಿವರಾವಡು ಜಿಲ್ಲಾ BJPದ ಅಧ್ಯಕ್ಷರಾವಡು ಅಂಚಿನ ಕ್ಷೇತ್ರದ ಅಧ್ಯಕ್ಷರಾವಡು ಮೇಕಲ ಪೂರ ಸಹಕಾರದೊಟ್ಟಿಗೆ ಇನ್ನು ಯಾರಿಗೆ ಬಾರಿ ಮಲ ಒಂಜಿ ಹುದ್ದೆ ಕರ್ನಾಟಕ ಸರ್ಕಾರ ಕೊರ್ತುನು ಪಂಡ ಅವು ಇಡೀ ನಮ್ಮ ಸಮಾಜಗೂ ಒಂಜಿ ಹೆಮ್ಮೆ ಯಾನು ಪನೊಂದುಲ್ಲೆ ಅಂಚೆ ಐತ ಒಟ್ಟಿಗೆನೆ ಬೇತೆ ಬೇತೆ ಸಮಾಜದ ಗಣ್ಯರನೊಟ್ಟಿಗೆ ಬೇತೆ ಬೇತೆ ಸಮಾಜದ ಕೆಲಸ ಮಲ್ಪನೊಟ್ಟಿಗೆ ಜನಕಲ್ನ ಪ್ರೀತಿನ ಪಡೆಯುವನಾರು KT ಸುವರ್ಣರು ಇನಿ ಸಮಾಜಡು ದೂರ ದೂರ ಆಪನಂಚಿನ ಜನಕುಲೇನು ಸಮಾಜಡು ವಿಭಿನ್ನತೆಗೆ ಪೋಪನಂಚ ಜನಕುಲೇನು ಸಮಾಜಡು ವೈರತ್ವವನ್ನು ಕಟ್ಟಿನಂಚ ಜನಕುಲೇನು ಅಕ್ಲೇನು ಪೂರ ಒಟ್ಟು ಮಲ್ತೊಂದು ಅಕ್ಲನ ಸಮಸ್ಯೆಯನ್ನು ತೆರೆಯೊಂದು ಅಕ್ಲದ ಬೊಕ್ಕಲ ಒಂಜಾತ ಶಕ್ತಿನ ತುಂಬನಂಚಿನ ಕೆಲಸ ಮಲ್ತೊಂದುಲ್ಲೇರು ಅರೆಗೆ ಕರ್ನಾಟಕ ಸರ್ಕಾರ ಕೊರ್ನಂಚಿನ ಈ ಹುದ್ದೆ ಅವು ಇಡೀ ಸಮಾಜಗೂ ಇಡೀ ಬಿಲ್ಲವ ಸಮಾಜಗೂ ಹಿಂದುಳಿದ ವರ್ಗಗೂ ಅಂಚನೆ ಬೇತೆ ಬೇತೆ ಸಮಾಜಗೂ ಪೂರ ಆಯ್ತಾ ಒಂದು ಸಂದಡು ಆರ್ನ ಆ ಒಂಜಿ ಕ್ಷೇತ್ರೋಡಾರು ಎಡ್ಡೆ ಬೆನಾಡು ಮಾತ ಜನಕುಲ್ನ ಅವರಿಗೆ ಆಶೀರ್ವಾದ ಉಪ್ಪಾಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಅವರಿಗೆ ನಲ್ಲ ಸಮಾಜಮುಖಿಯಾದ ಬೆನ್ಪುನಂಚಿನ ಶಕ್ತಿನ ಕೊರಡು ಪಂಡದಕ್ಕೆ ಏನೊಂದು ಅವಕಾಶವನ್ನು ಏನು ಶ್ರೀ KT ಸುವರ್ಣರು ಧಾರ್ಮಿಕ ಸಾಮಾಜಿಕ ಸೇವೆಗೂ ತಂಕ್ಲೆಗೂ ಆದರ್ಶ ಅಣ್ಣೆಲಕ ಮಾರ್ಗದರ್ಶನ ಕೊರ್ನಾರು ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರಾದ್ಲ ಧಾರ್ಮಿಕ ಕ್ಷೇತ್ರಗಳಿಗೂ ವಿಶೇಷ ಅನುದಾನ ಒದಗಾದು ಕೊಡ್ತೇರು ಇತ್ತೆ ರಾಜ್ಯ ಸರ್ಕಾರದ ಹಿಂದುಳಿದ ಆಯೋಗದ ನಿರ್ದೇಶಕರಾದ್ಲ ಎಡ್ಡೆ ಸಾಮಾಜಿಕ ಸೇವೆ ಮಲ್ಪಡು ಸಮಾಜಗೂ ನ್ಯಾಯ ಒದಗಾವಡು ಪಣದ ಬಿಲ್ಲವ ವೇದಿಕೆದ ಕಾರ್ಯಾಧ್ಯಕ್ಷರು ಶ್ರೀ ಸತೀಶ್ ಕರ್ಕೇರ ಶಿಲ್ಪಿ ಅಭಿನಂದನದ ಪಾತ್ರ ಪಂಡೇರು ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಎಂಕಲ ಅಧ್ಯಕ್ಷರಾಯಿನ KT ಸುವರ್ಣರು ಸತತ 18 ವರ್ಷ ಎಂಕಲ ಬಿಲ್ಲ ವೇದಿಕೆಡು ಅಧ್ಯಕ್ಷರಾದ ಸೇವೆ ಸಲ್ಲಿಸುವುದಿಲ್ಲೇರು ಸುಮಾರು 4 ವರ್ಷದ ದುಂಬು ಅರೆಗೆ ಕರ್ನಾಟಕ ಸರ್ಕಾರ ಅರ್ನ ಎಡ್ಡೆಪ್ಪೆ ಬೇರೆಯನ್ನು ಗುರುತಿಸದು ಅರೆಗೆ ಧಾರ್ಮಿಕ ದತ್ತಿ ಇಲಾಖೆಯ ಒಂಜಿ ಸದಸ್ಯತೆಯನ್ನು ಕೋರ್ದಿತ್ತೇರು ಅವೇನು ಯಶಸ್ವಿಯಾದ ನಿಭಾಯಿಸಿದರು ಮಂಗಳೂರು ಉಲ್ಲಾಲ ತಾಲೂಕು ವಲಯಡು ಇತ್ತಿನ ದೇವಸ್ಥಾನ ಬೊಕ್ಕ ದೈವಸ್ಥಾನಗೂ ಆರು ಭೇಟಿ ಕೊಡ್ದು ಅಲ್ತ ಮಾತಾ ಬೇಲೆನು ತೂವೊಂದು ಐಕ್ ಬೋಡಾಯಿನ ವ್ಯವಸ್ಥೆ ಮಂತೊಂತೇರು ಕಿನ್ಯ ಗ್ರಾಮದ ಮಲ್ರಾಯ ಧೂಮಾವತಿ ದೈವಸ್ಥಾನಡು ಆರು ಒಂಜಿ ಮಹತ್ವರವಾಯಿನ ಒಂಜಿ ಬೇಲೆ ಕೈಪಾಡಿಯರು ಅವು ದಾದ ಪಂಡ ಅಲ್ಪ ನವೀಕೃತ ಆಪುನ ಒಂಜಿ ದೇವಸ್ಥಾನ ಬಾಬು ಕಿನ್ಯ ಅರ್ನ ನೇತೃತ್ವಡು ಅವು ನಡಪುನ ಪೊರ್ತುಡು ಎಂಗ್ಲೆನ್ ಪೂರ ಒಟ್ಟಿ ಸೇರ್ಪಾದು ಆರು ಆ ಒಂಜಿ ಬ್ರಹ್ಮಕಲಸಗು ಒಂಜಿ ಕೈಪಾಡಿಯರು ಆ ಪೊರ್ತುಡು ಕರ್ನಾಟಕ ಸರ್ಕಾರದ ವತಿರ್ದು ಸುಮಾರು ಒಂಜಿ 10 ಲಕ್ಷದ ಅನುದಾನ ತಿಕ್ಕುಲಕ ಮಂತೇರು ಇಂದು ಅರ್ನ ಒಂಜಿ ಎಡ್ಡೆ ಬೇಲೆ ಎಂದು ಪನೋಲಿ ಅಂಚನೆ ನಾನಾ ಬಗೆತ ತೊಕ್ಕೋಡು ಪರಿಸರವಾದು ಉಲ್ಲಾಲಾವಡು ಗ್ರಾಮ ಪೋದು ಬಾರಿ ಸುಧಾರಿತ ಬೇಲೆ ಮಂತೊಂದು ಜನ ಮೆಚ್ಚುಗೆ ಪಡೆಯನಂಚಿನ ಎಂಗ್ಲ ಈ KT ಸುವರ್ಣರಿಗೂ ಅರ್ಹವಾದ ಈ ಪೊರ್ತುಗು ಅರೆಗೊಂಜಿ ಕರ್ನಾಟಕ ರಾಜ್ಯ ಸರ್ಕಾರ ಅರೆನ್ನು ಗುರುತಿಸದು ಸನ್ಮಾನ್ಯ ಮುಖ್ಯಮಂತ್ರಿ ಯಡಿಯೂರಪ್ಪನ ಶಿಫಾರಸ್ಸಿಗೆ ಅಂಚನೆ ಕರ್ನಾಟಕ BJPದ ರಾಜ್ಯಾಧ್ಯಕ್ಷರಾಯಿನ ನಲ್ಲಿನ್ಕುಮಾರ್ ಕಟೀಲ್ ಅಂಚನೆ ಉಸ್ತುವಾರಿ ಸಚಿವರಾಯಿನ ಕೋಟ ಶ್ರೀನಿವಾಸ್ ಪೂಜಾರಿಲ ಅಂಚನೆ ನಮ್ಮ ಜಿಲ್ಲಾಧ್ಯಕ್ಷರಾಯಿನ ಸುದರ್ಶನ್ಲ ಬೊಕ್ಕ ಚಂದ್ರರಾಜ್ ಪಂಡಿತ್ ನಮ್ಮ ಅಧ್ಯಕ್ಷರು ಮುಕ್ಲ ಪೂರ ಸಪೋರ್ಟೆಡ್ ಆದ್ರ ಇನಿ ಒಂಜಿ ಮಲ್ಲ ಹಿಂದುಳಿದ ವರ್ಗದ ಆಯೋಗ ಇಂದು ಕರ್ನಾಟಕ ರಾಜ್ಯಡು ಒಂಜಿ ಮಲ್ಲ ಒಂಜಿ ಆಯೋಗ ಅಂತ ಪನೋಲಿ ನೆಟ್ಟು ನಮ್ಮ ಅಧ್ಯಕ್ಷರಾದ ಜಯಪ್ರಕಾಶ್ ಹೆಗ್ಡೆರ ಆಯ್ಕೆಯಾದ 4 ಜನ ನಿರ್ದೇಶಕರಾದ ಗುರುತಿಸಿದರೆ ಐಟು ದಕ್ಷಿಣ ಕನ್ನಡ ಜಿಲ್ಲೆ ನೆಟ್ಟು ಒರಿಯೆ ಎಂದ ನಮ್ಮ KT ಸುವರ್ಣರು ಅಂಚಾದು ಅರೆಗೆ ಸುರುಕಾದಿಯಾನು ಅಭಿನಂದನೆ ಕೊರೊಂದುಲ್ಲೆ ಇಂಚೆನೆ ಜನಪರ ಬೇಲೆ ಮಂತೊಂದು ಊರಿಗೂ ಅಂಚೆನೆ ಹಿಂದುಳಿದ ವರ್ಗನ ಗುರುತಿಸದು ಎಡ್ಡಪ್ಪ ಬೇಲೆ ಮನ್ಪಡು ನನಾಥ ಅರೆಗೆ ದೇವರು ಆರೋಗ್ಯ ಐಶ್ವರ್ಯ ಅಂತಸ್ತು ಅಂಚೆನೆ ಮಾತಾ ಬೇಲೆ ಮಂಪರ ದೇವರು ಅನುಗ್ರಹ ಕೊರಡು ಪನಂದು ಈ ಪೊರ್ತುಡು ಅರೆಗೆ ಸೊಲ್ಮೇಲೆ ಕೊರೊಂದುಲ್ಲೆ 10 ಲಕ್ಷ ರೂಪಾಯಿ ಅಂಚೆನೆ ನಾ ದೇವಸ್ಥಾನ ಅವರು ದೇವರುಗಳು ಆರು ಅನೇಕ ಕೊಡುಗೆಗಳನ್ನ ಕೊಡ್ತೇವೆ ಈ ನಿತ್ಯಡು ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಗೌರವ ಸಲಹೆಗಾರರು ಶ್ರೀ ಚಂದ್ರಶೇಖರ್ ಉಚ್ಚಿಲ್, ಉಪಾಧ್ಯಕ್ಷರು ಶ್ರೀ ಹರೀಶ್ ಮುಂಡೋಳಿ,
ಜೊತೆ ಕ್ರೀಡಾ ಕಾರ್ಯದರ್ಶಿ ಶ್ರೀ ಭಗವಾನ್ ದಾಸ್ ಕೆಟಿ ಸುವರ್ಣರಿಗೆ ಅಭಿನಂದನದ ಪಾತ್ರ ಪಂಡರು. ತನ್ನ ಮಾತೃ ಸಂಸ್ಥೆ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಗೌರವದ ಮಾನದಿಗೆನ್ ಪಡೆಯೊಂದು ಪಾತೆರ್ನ ಶ್ರೀ ಕೆಟಿ ಸುವರ್ಣರು ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಬಂಧುಲು ತಂಕು ತೋಚಾಯಿನ ಅಭಿಮಾನಗ ಸೊಲ್ಮೆ ಸಂದಾದ ತಾನು ಅಧ್ಯಕ್ಷೆಯಾದ ವೇದಿಕೆಡು ಸೇವೆ ಸಂದಾಂಡಲ ಅವಕ್ಕೆ ಮಾತೆಲ್ಲ ಬೆರಿಸಗಾಯ ಕೊಡ್ತೇರು. ಇತ್ತೆ ರಾಜ್ಯ ಸರ್ಕಾರ ಮಲ್ಲ ಜವಾಬ್ದಾರಿ ಕೊಡ್ತೇರು. ಇದಕ್ಕೆ ಬಿಜೆಪಿ ರಾಜ್ಯಾಧ್ಯಕ್ಷರು ಶ್ರೀ ನಳಿನ್ ಕುಮಾರ್ ಕಟೀಲ್, ಮುಖ್ಯಮಂತ್ರಿ ಶ್ರೀ BS ಯಡಿಯೂರಪ್ಪರು ಅಂಚನೆ ಮಾತೆಲ್ಲ ಸಹಕಾರ ಕೊಡ್ತೇರು. ಅಕ್ಲೆಗ್ ಮಾತ ಸೊಲ್ಮೆಲು ಮಾತೆನೆಲ್ಲ ಸಹಕಾರಡು ಈ ಜವಾಬ್ದಾರಿಯನ್ನು ಪೊರ್ಲುಡೆ ನಿಭಾಯಿಸಾವೆ ಪಂಡ ತೆರಿಪಾಯರು. ನಮ್ಮನ ಮಾತ ದೇವರನ್ನು ಎಣ್ಣೊಂದು ಇನಿಯಾನ ಹಿಂದುಳಿದ ವರ್ಗದ ಆಯೋಗದ ನಿರ್ದೇಶಕರಾದ ಆಯ್ಕೆಯಾಯಿನ ಪ್ರಥಮವಾದ ಎಂಕ್ ಎನ್ನ ಆತ್ಮೀಯರು ಅಂಚನೆ ಎನ್ನ ಬ್ರಹ್ಮಶ್ರೀ ಬಿಲ್ಲವೇದಿಕೆದ ಮಾತ ಈ ಉಚ್ಚಿಲಿಬ್ರು ರಿಪು ಜೀವನ್ ರಿಪು ಅಂಜನೆ ಮಾಸ್ಟರ್ ಅಂಜನೆ ಹರೀಶ್ ಮಾತ ಲಕ್ಷ್ಮಣ್ ಹರೀಶ್ ಮುಂಡಲೆ ರಾಜೇಶ್ ಭಗವಾನ್ ಅಂಜನೆ ಮಾತೆಲ್ಲ ಬತ್ತದ ಭಾರಿ ಆತ್ಮೀಯ ಪೂರ್ವಕವಾದ ಎಂಕ್ ಅಭಿನಂದನೆ ಮಾಡ್ತಾರೆ. ಯಾನೇನು ಭಾರಿ ತುಂಬು ಹೃದಯದು ಸ್ವೀಕಾರ ಮಾಡ್ತಂದಲ್ಲ ಪ್ರಥಮವಾದ ನಿಖಿಲಿಗೆ ಕೃತಜ್ಞತೆ ಕೊರಂದಲ್ಲ. ಯಾನ ಬ್ರಹ್ಮಶ್ರೀ ಬೆಲ್ಲವೇದಿಕೆದ ಒಂಜಿ ಅಧ್ಯಕ್ಷ ಆದ ನಿಖಿಲ್ನ ಪೂರ ಸಾಕರಡು ಯಾನ ಒರಿದಾಲ ಮಲ್ಪನತ್ ನಿಖಿಲ ಪೂರ ಇನ್ನು ಸೇರೊಂದು ಎಡ್ಡೆ ರೀತಿಡ್ ನಡಪೊಂದು ಬೈದ ನೆತ್ತ ನಿಜವಾಗ್ಲ ಯಾನ್ ಎನ್ನಂದಿನ ಜಾಸ್ತಿ ನೆಟ್ಟು ಜವಾಬ್ದಾರಿ ಉಂಡು ರಾಜ್ಯದ ಬೇತೆ ಬೇತೆ ಮೂಲೆಗೆ ನೆಗ ಪಾಯರಿಕೊಂಡು ಎಂಕ್ಲಿಗಿನಿ ಸರ್ಕಾರದ ಒಂಜಿ 4 ಜನ ನೆಟ್ಟು ನಿರ್ದೇಶಕರದವರು ಒರಿ ಚೇರ್ಮನ್ ಅದುಳ್ಳೇರು. ಈ ಒಂಜಿ ಜವಾಬ್ದಾರಿನ ಯಾನು ನಿಖಿಲ್ನ ಮಾತ ಸಾಕೋರಡು ನೆನ್ನು ನಡಪೊಂದು ಬೋದು ಜನಕುಲೆಗೆ ಹಿಂದುಳಿದ ವರ್ಗ ಅವಾಡು ಮಾತ್ರ ಆ ಒಂಜಿ ಜವಾಬ್ದಾರಿನ ಯಾನು ಮಲ್ತದು ಯಾನ ಕರ್ತವ್ಯ ನಾನು ಮಲ್ಪೆ ಅಂಜನೆ ವಾರಡು ಒಂಜಿ 2 ಸರ್ತಿ ಬ್ಯಾಂಗ್ಳೂರ್ಗೆ ಹೋದು ಆ ಅವಳ ಮೀಟಿಂಗ್ ಭಾಗವಹಿಸೊಂದು ಇಪ್ಪೆ ನಿಖಿಲ್ ಮಾತ ನಿಖಿಲ್ನ ಸಾಕಾರ ದುಂಬುಗು ಬೋಡು ಇದೊಂದು ಇಂಚಿನ ಸೇವೆಯನ್ನು ಮಲ್ಪೆರೆ ನಿಖಿಲ್ನ ಸಾಕಾರ ಕೊರ್ಲೆ ಮಾತ್ರನಕ್ಕೆ ಅನ್ನೊಂದು ಎಂಕ್ ನಿಖಿಲೆ ಮಾತ ಈ ಅಭಿನಂದನೆ ಮಲ್ತನಕ್ಕೆ ಪ್ರೀತಿ ಹೃದಯಪೂರ್ವಕವಾದ ನಿಖಿಲೆಗೆ ಕೃತಜ್ಞತೆ ಕೊರೊಂದಿಲ್ಲ. ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಜೀವನ್ ತೊಕ್ಕೋಟು ಎತ್ಕೊಂದು ನಿರೂಪಣೆ ಮಂತದ ಪ್ರಸ್ತಾವನೆದ ಪಾತ್ರ ಪಂಡೆ. ಕರ್ನಾಟಕ ರಾಜ್ಯ ಸರ್ಕಾರದ ಹಿಂದುಳಿದ ವರ್ಗಗಳ ಆಯೋಗದ ನೂತನ ನಿರ್ದೇಶಕರಾದ ರಾಜ್ಯ ಸರ್ಕಾರದ ಮುಖಾಂತರ ನೇಮಕವೈನಂಚಿನ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಅಧ್ಯಕ್ಷರಾದ ಉಪನಂಚಿನಾರು ನಮ್ಮ ಈ ಒಂಜಿ ಭಾಗಡೆ ಬೇತೆ ಬೇತೆ ಸಾಮಾಜಿಕ ಧಾರ್ಮಿಕ ಕ್ಷೇತ್ರದ ಮುಂಚೂಣಿತದ ಕೆಲಸ ಮನ್ಪನಂಚಿನ ಸನ್ಮಾನ್ಯ KT ಸುವರ್ಣರು ಅರೆ ನೇಮಕ ಬಂತೇರು. ಬಹಳ ಒಂಜಿ ಖುಷಿತ ವಿಚಾರ. ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಎಂಕಲ್ನ ಪದಾಧಿಕಾರಿನಕ್ಲ ಸದಸ್ಯರು ಮಾತ ಒಟ್ಟಿ ಸೇರದು ಅನ್ನ ಸ್ವಾಗ್ರಹಾಡ ಅರೆಗೆ ಒಂಜಿ ಅಭಿನಂದನೆ ಮನ್ಪನಂಚಿನ ಒಂಜಿ ಕಾರ್ಯಕ್ರಮ ಎಂಕಲ್ ದೀತ. ಸನ್ಮಾನ್ಯ KT ಸುವರ್ಣರು ಕೇವಲ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಆ ಒಂಜಿ ಸಾಮಾಜಿಕ ಸಂಘಟನೆ ಮಾತ್ರ ಇತ್ತು. ಈ ಭಾಗದ ಉಪ್ಪುನಂಚಿನ ಬೇತೆ ಬೇತೆ ಧಾರ್ಮಿಕ ಕ್ಷೇತ್ರಡ್ಲ ಆರು ಕೆಲಸ ಮಂತೊಂದು ಬೈದಿನಂಚಿನಾರು. ಕಿನ್ಯದ ಬೆಳ್ರಂಗದ ಮಲ್ರಾಯ ಧೂಮಾವತಿ ಬಂಟರಾಮಣೆ ಟ್ರಸ್ಟ್ ಅಲ್ಪದ ಮುಕ್ತೇಶ್ವರ ಅದು ಆ ಒಂಜಿ ಆ ದೇವಸ್ಥಾನದ ಜೀರ್ಣೋದ್ಧಾರಗೋಸ್ಕರ ಐತ ಜೀರ್ಣೋದ್ಧಾರ ನವೀಕರಣಗೋಸ್ಕರ ಕೆಲಸ ಕಾರ್ಯ ಮಂತದ್ದು ಇನ್ನೊಂದು ಅಲ್ಪ ಭವ್ಯವಾದ ದೇವಸ್ಥಾನ ನಿರ್ಮಾಣ ಇತ್ತಂಡ ಐಕೆ KT ಸುವರ್ಣ ಅರುಣಂಜಿ ನೇತೃತ್ವ ಕಾರಣ ಅಂದು ಪಂಡ್ರೆ ಇಷ್ಟಪಡೋದಿಲ್ಲ. ಅವೆಲಕ್ಕನೆ ಸಾಯಿ ಮಂದಿರದ ಅಲ್ತ ಮುಕ್ತೇಶ್ವರದು ಅಖಿಲ ಭಾರತ ಬಿಲ್ಲವರ ಯೂನಿಯನ್ದ ಸಂಘಟನಾ ಕಾರ್ಯದರ್ಶಿ ಆದ ರಾಣಿ ಅಬ್ಬಕ್ಕ ಸೇವಾ ಪ್ರತಿಷ್ಠಾನದ ಪ್ರಮುಖರಾದ ಅವೆಲಕ್ಕನೆ ಮಾತೃಭೂಮಿ ಸೇವಾ ಪ್ರತಿಷ್ಠಾನ ದಕ್ಷಿಣ ಕನ್ನಡ ಜಿಲ್ಲೆದ ನೆತ್ತ ಅಧ್ಯಕ್ಷರಾದ ಪುನಂಚಿನಾರು. ಕರಿಣ BJP ಸರ್ಕಾರದ ಸಂದರ್ಭದ ಧಾರ್ಮಿಕ ಪರಿಷತ್ತದ ಸದಸ್ಯರಾದ್ರಲ್ಲ ಈ ಭಾಗದ ಕೆಲಸ ಮಂತಂದು ಬೈದರು. ಆ ಒಂಜಿ ಧಾರ್ಮಿಕ ಪರಿಷತ್ತದ ಸದಸ್ಯರಾದ ಪುನಂಚಿನ ಸಂದರ್ಭ ನಮ್ಮ ಜಿಲ್ಲೆಡು ಪುನಂಚಿನ ಬೇತೆ ಬೇತೆ ದೇವಸ್ಥಾನದ ಶ್ರದ್ಧಾ ಕೇಂದ್ರದ ಧಾರ್ಮಿಕ ಕ್ಷೇತ್ರಗಳ ಐತ ಒಂಜಿ ಅಭಿವೃದ್ಧಿಗೋಸ್ಕರ ಐತ ಜೀರ್ಣೋದ್ಧಾರಕ್ಕೋಸ್ಕರ ಸರಕಾರದ ತಿಕ್ಕುನಂಚಿನ ಸವಲತ್ತನ್ನು ಒಂಜಿ ನಮ್ಮ ಮುಲ್ಪೊಪ್ಪುನಂಚಿನ ಈ ಒಂಜಿ ಬಾಗಡುಪ್ಪುನಂಚಿನ ದೇವಸ್ಥಾನಕ್ಕೆ ತಿಕ್ಕುನಂಟು ಭಾಳ ಒಂಜಿ ಶ್ರಮ ಪಟ್ಟಿನಾರು. ಒಂಜಿ ಯೋಗ್ಯ ವ್ಯಕ್ತಿಗೆ ಇನಿ ರಾಜ್ಯ ಸರ್ಕಾರ ಒಂಜಿ ಮನ್ನಣೆ ಕೊಡ್ತುಂಡು ಅರ್ನ ಒಂಜಿ ಕಾರ್ಯತತ್ಪರತೆ ಬದ್ಧತೆ ಬೊಕ ಒಂಜಿ ಕೆಲಸ ಒಂಜಿ ಛಲ ಬುಡಂದೆ ಅರ್ನ ಒಂಜಿ ಆ ಒಂಜಿ ಕೆಲಸ ಆವಡಿತ್ತನಂಡ ಒವೇ ರೀತಿಗೆ ಅರ ಐಕ್ ಪರಿಪೂರ್ಣವಾಯಿನಂಚಿನ ಒಂಜಿ ಪರಿಶ್ರಮ ಪಡೆದವೇನು
ಗುರಿ ಮುಟ್ಟವನಂಚಿನ ಒಂಜಿ ಸಾಧಕೆ ಅಂತ ಪನೊಲಿ ಅಂಚಿನ ಒಂಜಿ ವ್ಯಕ್ತಿಗಿನಿ ಕರ್ನಾಟಕ ರಾಜ್ಯ ಸರ್ಕಾರ ಒಂಜಿ ಯೋಗ್ಯವಾಯಿನಂಚಿನ ಸ್ಥಾನಮಾನ ಕೊಡ್ತೀರು. ಇಡೀ ರಾಜ್ಯಡ್ ಈ ಒಂಜಿ ಆರೆಗೆ ನನ್ನ ಬೇಲೆ ಮನ್ಪಂಚಿನ ಒಂಜಿ ಅವಕಾಶನ ಕರ್ನಾಟಕ ರಾಜ್ಯ ಸರ್ಕಾರ ಕೊಡ್ತನು. ಈ ನೆಲೆಟ್ಟು ನಮ್ಮ ರಾಜ್ಯ ಸರ್ಕಾರದ ಮುಖ್ಯಮಂತ್ರಿ ನೆಂಚಿನ BS ಯಡಿಯೂರಪ್ಪರಿಗೆ ಅವಲಕನೆ ರಾಜ್ಯ BJPದ ಅಧ್ಯಕ್ಷರನೆಂಚಿನ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ರಿಗೆ, ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಉಸ್ತುವಾರಿ ಸಚಿವರೆನೆಂಚಿನ ಕೋಟಾ ಶ್ರೀನಿವಾಸ ಪೂಜಾರಿಗೆ, ಅವಲಕನೆ ನಮ್ಮ ಜಿಲ್ಲೆದ BJPದ ಅಧ್ಯಕ್ಷರೆನೆಂಚಿನ ಸುದರ್ಶನ್ ಮೂಡಬಿದ್ರೆ, ಮುಲ್ತಾ ಕ್ಷೇತ್ರದ ಅಧ್ಯಕ್ಷರೆಂಚಿನ ಚಂದ್ರಾಸ್ ಮುಕ್ಲೆ ಮೂರ ಈ ಒಂಜಿ ಅರ್ನ ನೇಮಕದ ನೆಟ್ ನಿರ್ದೇಶನ ಕೊಡ್ತೇನೆ ಅಕ್ಲೇನ್ ಮಾತಿರನ ಈ ಸಂದರ್ಭದ ಅಕ್ಲೇಗಳ ಕೃತಜ್ಞತೆ ಪನೊಂದು ಇನಿ ಭಾರಿ ಒಂಜಿ ಖುಷಿತ ವಿಚಾರ. ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಎಂಕ್ಲು ಮಾತೆಲ್ಲ ಸೇರಿದಾರನ ಇಲ್ಲಡೆ ಎಂಕ್ಲು ಅಭಿನಂದನೆ ಮನ್ಪರ ಬೈದ ಆರ್ಲ ಪ್ರೀತಿಪೂರ್ವಕವಾದ ಎಂಕ್ಲ ಅಭಿನಂದನೆ ಬಹಳ ಒಂಜಿ ಪ್ರೀತಿ ದೆತ್ತೊಂದುಲ್ಲೇರು. ಈ ಸಂದರ್ಭದ ಅರೆಗೆ ನಮ್ಮ ಈ ಭಾಗದ ಉಪ್ಪುನಂಚಿನ ಮಾತ ದೇವರನಕ್ಲು ಎಂಕ್ಲು ನಮ್ಮೊಂದು ಬೈದಿನಂಚಿನ ನಾರಾಯಣ ಗುರುಕುಲು ಕೋಟಿ ಚೆನ್ನೈರು ಅವೆಲಕನೆ ಈ ಮಾಗಣದ ದೇವರನಂಚಿನ ಶ್ರೀ ಸೋಮನಾಥ ಅಂಚ ಮಲ್ಲ ತುಳುನಾಡದ ಮಾತ ದೇವರನಕ್ಲು ಅರೆಗೆ ಈ ಒಂಜಿ ಮಲ್ಲ ಹುದ್ದೆಯನ್ನು ನಿಭಾಯಿಸಿನಂಚಿನ ಆ ಒಂಜಿ ಶಕ್ತಿ ಅನುಗ್ರಹ ಕೊರಡು ನನ್ನ ದುಂಬುದ ದಿನಟರ್ನ ಈ ಸಾಮಾಜಿಕ ಸೇವೆ ಕಾರ್ಯಕ್ರಮ ಸೇವಾ ಚಟುವಟಿಕೆಗಳು ಐಕ್ಲ ಒಂಜಿ ಶಕ್ತಿ ಕೊರಪುನಂಚಿನ ಕೆಲಸ ದೇವರನಕ್ಲು ಮನ್ಪೊಡು ಬಂದ ಅರೆಗೆ ಈ ಸಂದರ್ಭಡ್ ಶುಭಾಶಯನ ಕೋರೊಂದುಲ್ಲೆ. ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಕೋಶಾಧಿಕಾರಿ ಲಕ್ಷ್ಮಣ್ ಪೂಜಾರಿ ಲುಕ್ಮ್ಯಾನ್, ಮಾಧ್ಯಮ ಸಂಚಾಲಕರು ಶ್ರೀ ಹರೀಶ್ ಅಮ್ಲಮೊಗರು, ಸಂಘಟನಾ ಕಾರ್ಯದರ್ಶಿ ಗೋಪಿನಾಥ್ ಬಗಂಬಿಲ, ಕ್ರೀಡಾ ಕಾರ್ಯದರ್ಶಿ ರಾಜೇಶ್ ಕೆರೆಬೈಲ್, ಪ್ರಮುಖರು ಜಗದೀಶ್ ಕೆರೆಬೈಲ್, ಸಂಪತ್ ಕೊಂಡಾನ ಇಂಚತಿ ಪ್ರಮುಖರು ಈ ಪೊರ್ತೋಟುಗೆತ್ತರು.